ಹಾಯ್ ಮಾತೇರಿಗಲ ಇನ್ನಿದಾದ ಗೊತ್ತುನೆ ಬಸಳೆ ಮಂತೊಂದುಲ್ಲೆ ಬಸಳೆ ಮೂರೊಂದುಲ್ಲೆ ಕೋಡೆ PBS ವಿಡಿಯೋ ಓಡು ತೂದುಪ್ಪರ್ ನಿಕುಲು ಮುರಣಿ ಆಂಟಿನ ಇಲ್ಲಗ್ ಪೋಯಿನ ಅಂಚ ಅರ್ನ ಚಿಕ್ಕಮ್ಮನ ಇಲ್ಲಗ್ಲ ಪೋದಿತ್ತೆ ಅಲ್ಪ ಮಸ್ತ್ ಬಸಳೆದ ದೈ ಇತ್ತಂಡ್ ಅಂಚ ಆರ್ ಪಿರ ಬನ್ನಗ ಎಂಕ್ಲೆಗ್ ಬಸಳೆ ಒಂತೆ ಕೊರ್ತಿತ್ತೀರ್ ಅಂಚ ಇನಿ ಬಸಳೆನೆ ಮನ್ಪುಗ ಪಂದ್ ಎನ್ನ ಬಸಳೆದ ಮೂರೊಂದುಲ್ಲೆ ಸೊ ಬಸಳೆದ ಚೋಳಿನ್ ಪೂರ ಯಾನ್ ದೆತ್ತ್ದ್ ಕಟ್ ಮಂತೊಂದುಲ್ಲೆ ದಾಯೆ ಪಂಡ ಬೇಗ ಬೇಯ್ಪುಂಡು ಪಂದ್ ಅಂಚ ಸೊ ಮೌಲ್ಯಲ ಎಂಕ್ ಹೆಲ್ಪ್ ಮಂತೊಂದುಲಾಲ್ ಒಂಚೂರು ಎಲ್ಲೆಲ್ಲೆ ಹೆಲ್ಪ್ ಅಲ್ಲ ಅಂಚ ಬೊಕ ಬಸಳೆಗ್ ಬೆರಕೆ ದಾದ ಪಂಡ ಮರುವಾಯಿ ಅಂಚನೆ ಬೊಕಂಗಾಯಿ ಕುಡು ಎಟ್ಟಿ ಇಂಚ ಮಸ್ತ್ ಉಂದು ಬಸಳೆಗ್ ಸೂಟ್ ಆಪುಂಡು ಯಾನ್ ಈ ಎಟ್ಟಿ ಪಾಡ್‌ಗ ಪಂದ ಆಶೆಡ್ ಎಟ್ಟಿ ತರ್ಪಾಯೆ ಅಂಚ ಮೇರ್ ಹಸ್ಬೆಂಡ್ ಬೇಲೆಗ್ ಪೋಪುನೆಟ್ ದುಂಬು ಒಂಜಿ ಎಟ್ಟಿ ದೆತ್ತ್‌ದ್ ಕೊರ್ದು ಪೋಯೆರ್ ಅಂಚ ಇನಿ ಬಸಳೆಲ ಎಟ್ಟಿಲ ಮನ್ಪುಗ ಪಂದಿತ್ತೆ ಮಂತೊಂದುಲ್ಲೆ ಅಂಚ ಬಾರಿ ಶೋಕುದ ಬಸಳೆ ನೆಟ್ಟ್ ದಾಲ ದಕ್ಕೆರೆ ಇಜ್ಜಿರೆ ಪೂರ ಆತ್ ಫ್ರೆಶ್ ಉಂಡು ಡೈರೆಕ್ಟ್ ದೈಟ್ ಕಟ್ ಮಂತಿದೆ ಕೊರ್ತಿನದೆ ಅಂಚ ಅದು ಬಾರಿ ಶೋಕುಂಡು ಮಲ್ಲ ಮಲ್ಲ ಇರೆ ಅಂಚ ಓಕೆ ಬೊಕ ಏರ್ ಮಾತ ಹೊಸತು ಸಬ್ಸ್ಕ್ರೈಬರ್ಸ್ ಆದಿಪ್ಪುಲೆ ಅಕ್ಲೆಗ್ ಪೂರ ಮಸ್ತ್ ಥ್ಯಾಂಕ್ಸ್ ಸೊ ನಿಕನ ಸಪೋರ್ಟ್ ಏಪಲ ಇಂಚೆನೆ ಉಪ್ಪಡ್ ಪಂದೆಕೆನ್ ಮಸ್ತ್ ಪಂಡ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆ ಪೂರೆಗ್ಲ ಓಕೆ ಇತ್ತೆ ಎಟ್ಟಿ ಮನ್ಪೆರೆ ಉಂಡು ಸೊ ಒಂಜಿ ಎಟ್ಟಿ ಕಂತು ಕೊರ್ದು ಪೋಯೆರ್ ಕೆಜಿಗ್ 200 ಇಪ್ಪಗೆ ಉಂದು ಎಟ್ಟಿಗ್ ಯಾನ್ ಒಂತೆ ಅವು ಒಂದ್ ಪಂಡಿತ್ತೆ ಬೆರಕೆಗ್ ಅಂಚನೆ ತೂನಗ 1 ಕೆಜಿ ದಾತೆ ಉಂಡು ಗೊತ್ತುಜಿ ಡೌಟ್ ಇತ್ತೆ ಮನ್ಪೊಡು ನನ ಉಪ್ಪು 1 ಕೆಜಿ ದಾತೆ 260 rupees ದ ಆಂಡ ಮನ್ಪುನಗ ಈತ್ ಒಂತೆ ಆಪುಂಡು 200 ಅಜಿಪೊರ್ಪೆದ ಎಟ್ಟಿಯ ಪಂದ್ ಆಪುಂಡು ಮನ್ಪುಜಿ ದಾಯೆ ಬಕ್ಕ ಈತ್ ಒಂತೆ ತಿಕ್ಕುಂಡು ಅಂಚ ಅಂಚ ಮೋಲ ಉಲ್ಲಲ್ ಎಂಕ್ ಮಂತ್ ಪಂದ್ ಕೊರ್ಲೆ ಎಟ್ಟಿದ ಎಟ್ಟಿ ಮನ್ಪೆರೆ ಅಂದ್ ಪನೊಂದುಲ್ಲಲ್ ಆಲ್ರೆಡಿ ಮೂಲು ಕಲ್ದೆರ್ ಎಟ್ಟಿ ಮನ್ಪೆರೆ ಒರೊರ ಮನ್ಪುವಲ್ ಪಂಡ ಕೈತಲ್ ಬೋಡು ಒರ್ತಿ ಮನ್ಪುಜಲ್ ಅಂಚ ಇತ್ತೆ ಮೊಲೆಗ್ ಫುಲ್ ಟ್ರೈನಿಂಗ್ ಕೊರ್ರಂಡಿ ಎಂಚ ಎಟ್ಟಿ ಮನ್ಪುಂಡು ಪಂದ್ ಇತ್ತೆ ಇಂಟ್ರೆಸ್ಟ್ ಉಂಡು ಮನ್ಪೆರೆ ನನ ಇಂಟ್ರೆಸ್ಟ್ ಉಂಡು ಇಜ್ಜ ಗೊತ್ತುಜಿ ಮನ್ಪೆರೆ ಸೊ ಅಂಚ ಓಕೆ ತೂಕ ದಪ್ಪರೆ ಟ್ರೈ ಮನ್ಪುವ ಇಂಚಂದ ಅವು ಒಯ್ಪು ಬರ್ಪುಂಡು ಇತ್ತೆರ್ ಇಂಚ ಬಲ ಇಡೆ ಬಲ ಅಂಚ ಬಂದು ಮೂಲ್ ಸೈಡ್ ಪಾಡುವೆ ಮೂಲ ಇಂಚ ಬುಡ್ಪನ ಇಂಚ ತಿಕ್ಕುಂಡ ಅಂಚ ಒಯ್ಪು ಕರೆಕ್ಟ್ ಅವು ದೊಪ್ಪೊಡು ಅವ ಐತ ನರಲು ಓ ಅಂಚ ದೊಪ್ಪೊಡು ದನ ಬರ್ಪುನ ಓದಪ್ಪುನು ಚೋಲಿ ನಿಕ್ಕೆ ದಪ್ಪರೆ ಯಾನೊಂದು ದಪ್ಪನು ಇಂಚ ಮಂಡೆ ದಪ್ಪೊಡತ ತುಲ ಸರಿ ಇಂಚ ಇಂಚ ಚೋಳಿ ದಪ್ಪುವತ ಚೋಳಿದ ಈದ್ ಗೊತ್ತು ಮತ್ತ ನಿಕ್ ಇಂಚುಲ ಒಂದು ಸರಿ ದಪ್ಪೊಡು ನೆತ್ತನೆಟೆ ಉಪ್ಪುಂಡತ ನರತಲ ಕೈದ ಬೆರಿಟ್ ಇಂಚ ನಡುಟು ಬ್ಲಾಕ್ ಕಲರ್ದ ಸರಿ ದಪ್ಪು ಇಂಚ ಬರ್ಪುನಪದ ಉದ್ದ ಅಂಜ ಕರ್ಲೈತ ಅಪ ಕ್ಲೀನ್ ಆಪುನೈತ ಬೆರಿತ ಬೋಂಡ ಪೂರ ಕೆಸರು ಮಾತ ಇಂಚ ಅವ ಇಂಚ ಮನ್ಪೊಡು ಎಂಚ ಓಕೆ ಎಟ್ಟಿ ಮಂತದ ಆಂಡಿದೆ ಈಟ್ ಎಟ್ಟಿ ತಿಕ್ಕುಂಡು ಕ್ಲೀನ್ ಮಂತದ ಪೂರ ಆಂಡಿ ಒಂದು ಏರಿಯಾ ಗೊತ್ತುಂಡೆ ಎಂಗನಿಲ್ಲಡು ನನೊಂಜಿ ಮೆಂಬರ್ ಉಂಡದು ಐಕ್ ಆ ಜನಕ್ ಕಟ್ ಮಂತದ ಪಾವೊಡ್ ನಿತ್ತೆ ಈತೆ ತೆಲಿಯ ತೂಲೆ ಎಂಚ ತಿನ್ಪುನ ಅಂದ್ ಐಕ್ ಪೂರ ತಾಗೋಚ್ ಹೊಟ್ಟಕ್ ಪೂರ ನಾನು ಪಾಡ್ದನು
ಅಂಚ ತಕ್ಕೊಚ್ಚಿ ಪೊಟ್ಟ ಪುರ ಉಂಡದಲ್ಪ ಮೆಲ್ಲ ಪಾಡ ಅಂಚದಾಲ ಬರ್ಪುಜಿ ಲಾಗ್ಯಾರ ಲಾಗಿನದಾಲ ಒಂದು ಇಪ್ಪದೇ ಇಲ್ಲದ ನೀರ್ದುಲೆ ಉಂಟು ನೀರ್ ತುಲೆಗೆ ಕೂಡ ಅಲ್ಪ ಮಂದಿನಿ ఇంకా పక్కన గ్లాసులో కొట్టు ಪೂರ ಖಾಲಿಯಾ ಹೋಗಿ ಎತ್ತಿ ಬಸಳೆದ ಕಚ್ಚಿಪು ರೆಡಿ ಆಂಡ್ ಓ ಮಸ್ತ್ ಟೈಮ್ ಆಂಡ್ ಎಟ್ಟಿ ಬಸಳೆದ ಕಚ್ಚಿಪು ತಿನ್ನಂದೆ ಮಸ್ತ್ ಟೈಮ್ ಆಂಡ್ ಮನ್ಪಂದೆ ಸೊ ನಾರ ಆಂಟಿ ಕೊಂಚಿ ಬಸಳೆ ಕೊಟ್ನೇಟೈ ಕೊಂಚಿ ಎಟ್ಟಿಲ ಬೆರಕೆ ಪಾರ್ದು ಮಂಜಿನ ಕಚ್ಚಿಪು ಬಾರಿ ಶೋಕ ಆತ ನಂದು ಕಮ್ಮಿ ಹಾಕೊಂಡು ಸುಖ ಹೆಂಗೆ ಆತ ಪುರ ವಾವ್ ಸೂಪರ್ ಆತನ್ ಸೊ ನೆತ್ತ ಯಾನ್ ಮಸಾಲ ಮತ್ತೆ ಇಂಗ್ರೀಡಿಯೆಂಟ್ ಪಂತಿಜಿ ಎಂಚ ದುಪ್ಪುನ್ ಪಂದವು ನಾರ್ಮಲ್ ಆದ್ ಚೂರು ಚೂರು ಗೊತ್ತಾಪುನ್ ಇಗ್ಲಿಗೆ ಎಂಚ ತೆತ್ತನೋಡದು ಈ ಬಸಳೆಟಿದ ಕಜಿ ಕೊಂಚ ಟೇಸ್ಟ್ ಬರ್ಪುಂಡು ಸೂಪರ್ ಅವಲ ಈ ಮನ್ನದ ನೆಟ್ಟಿ ಬಿಸಲೆಡ್ ಮನ್ಪುಡು ಬಾರಿ ಶೋಕ ಆಪುಂಡು ಕಜಿಪು ಸೊ ಅಂಚ ರೆಡ್ಡಿ ಆತನ್ ಸೊ ದಂಟ ಪುರ ಶೋಕು ಬೇಯ್ದನ್ ಬಾರಿ ಶೋಕ ಆತನ್ ಪರ್ಫೆಕ್ಟ್ ಓಕೆ ಮಾಡ್ ಕಜಿಪು ಬ್ರಾಂಡ್ ನನ್ನ ಒಂಜಿ ಗಾಡಿ ಎನ್ನ ತಿಕ್ಕುಂಡು ಪಂತೇರು ಅಂಚ ಪತೊಂದು ಪೋಯರ ಪತೊಂದು ಬರ್ರೆ ಉಂಟು ಪೋದು ಅಂಚ ರೆಡಿ ಉಂಡು ಗಾಡಿ ಸರಿ ಇಪ್ಪುಜತೆ ಅಂಚ ಅವು ಸರಿ ಆತುಂಡು ಸೊ ಪೂರ ಬೇಲೆ ಆದ್ ಪೂರ ಆಂಡಿತ್ತೆ ಪೋಂದುಲ್ಲೆನ ಗಾಡಿ ಕಂತೆ ಸೊ ನಾನು ಅಡೆಮಿತ್ತ ಪೋಡು ನಡತೊಂದು ದಂಟು ಬೋಡ ಜಾಸ್ತಿ ಬರ್ಚಿ ಚೂರಿಯಾವು ಎಟ್ಟಿ ಬೋಡು ಗ್ಯಾರಂಟಿ ಎಟ್ಟಿ ಜಾಸ್ತಿ ಬೋಡು ಓಕೆ ತೆಂಕುಲು ವನಸ್ ಮಂತದೆ ಪೋಕ ಪಂದ್ ಗಾಡಿ ಕಂಡ್ರೆ ದಾಯ್ ಪಂಡ ಒಂಚ ಲೇಟ್ ಆದ್ ಬರ್ರೆನೆ ಪಂಡೇರ್ ಆರ್ಲ ಇಜ್ಜೆರಿಗೆ ಅಲ್ಪ ಶಾಪ್ ಕ್ಲೋಸಿಗೆ ಗ್ಯಾರೇಜ್ ದಾರ್ ಅಂಚ ಎಂಕುಲ್ಲ ವನಸಾದಿ ಪೋಕ ಬಂದಿತ್ತೆ ಎಂಕುಲು ಫಸ್ಟ್ ಉನ್ನೊಂದುಲ್ಲ ಬಕ್ಕ ಗಾಡಿ ಪತೊಂದು ಬರ್ಪೀನಿ ಎಂಚ ಕಲಿಬು ಮತ್ತೆ ಓವರ್ ಆಕ್ಟಿಂಗ್ ಮನ್ಪುಚ್ಚಿ ಬನ್ನಿ ಪೂರ ಪಾರ್ದಿಂತುಲ್ಲ ರೇಪುನ್ ಅಪ್ಪ ಎಂಗುಲು ಗಾಡಿ ಕಂಡ್ರೆ ಪೋಂತುಲ್ಲ ಮನಸ್ಸಾದ ನಡಪೆರ ಒಂದಿಚ್ಚಿ ಅಪ್ಪು ಅಂತೆ ಅಯ್ಯೋ ಅಂಚ ಗಾಡಿ ತಿರ್ಕೊಂಡು ಬಾರಿ ಖುಷಿ ಅವನೊಂದು ದಾರಿ ಬಂಡ ಗಾಡಿ ತಿರ್ಗೋಲಿ ಅಂತೆ ಇವು ಉದೋದು ಯಾರಣ್ಣ ತಿರ್ಗ್ಯಾರ ಅಂದತ್ತು ಒಂಜಿ ಇತ್ತನ ಅರ್ಜೆಂಟ್ಗೆ ಬೋರ್ಡಪ್ಪ ಇಂಚ ಏನ ನೀನು ತಟ್ಟು ആയിട്ടുണ്ടല്ലോ പോയി എനിക്ക് നടവരെ അപ്പൊ
ಓಕೆ ಫೈನಲಿ ಗಾಡಿ ತಿಕ್ಕೊಂಡು ಅಂಚ ಎಂಕುಲೊಂದು ಲಾಂಗ್ ರೌಂಡ್ ಆಗ್ತದೆ ಇಲ್ಲಾಗ ಪೋಂದುಲ್ಲ ಖುಷಿ ಆನಂದ್. ಓಕೆ ಎಂಕುಲು ಆನಿಯೆ ರಾತ್ರೆ ಒಂಜಿ ಮಂಗಲದೇವಿದ ಜಾತ್ರೆ ಅಂಚ ಎಂಕುಲು ಜಾತ್ರೆಗಂದ್ ಬೈನ್ ನಮ್ಮನಿಲ್ಲಾಗ್ ಅಲ್ಪ ಊದು ಪೂಜೆ ಇತ್ತುಂಡು ಅಂತ ನೆಕ್ಸ್ಟ್ ಡೇ ಪಿಲಿಪಾಡ್ರೆ ಮೊಕ್ಲೆಗ್ ಅಂಚ ಆನಿ ಊದು ಪೂಜೆಗೆ ಎಂಕುಲು ಪಿಲಿ ಅನ್ನಡ ಪಂಡ ಎಂಕುಲ ಬರ್ಪ ತುಯ್ಯರೆ ಪಂಡ ಅಂಚ ಕಾತೊಂದಿತ್ತು. ಅಂಚ ಎಂಕುಲು ಅಂಚ ಊದು ಪೂಜೆ ಎಲ್ಲ ತುಯ್ಯ ಅಂಚನೆ ಜಾತ್ರೆಗ್ ಪೋವಡಂದಿನಿ ಆಂಡ ಆಯ್ಡ್ರಿ ಯಾರ್ ಹಸ್ಬೆಂಡ್ ಎತ್ತೊಂದು ಪೋರೆ ಬಂದಗನೆ ಲೇಟ್ ಆತಂಡ್ ಬಕ್ಕ ಎಂಕುಲು ಜಾತ್ರೆಗ್ ಪೋಯಿಜ್ಜ ಬೊಕ ಮುಲ್ಪನೆ ಎಂಕುಲು ಒಂಜಿ ಊದು ಪೂಜೆ ತೂದ್ ಪೋಯ ಇಲ್ಲಗ್. ಸೊ ಇನ್ನಿತ ವಿಡಿಯೋ ಉಂದು ಫುಲ್ ಡೇದ. ಸೊ ಇನ್ನಿತ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಅಂಚೆನೆ ಕಮೆಂಟ್ ಮಂತ್ ಪನ್ಲೆ. ಸೊ ಇನ್ನಿತ ಆ್ಯಂಡ್ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬೈ ಬೈ, ಟೇಕ್ ಕೇರ್.